ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಇಂಚೋಳ ಮಂತೆಲ್ಲ ತುಲ ಇನಿತ್ತ ಒಂಜಿ ಸಂಡೆದ ಒಂಜಿ ಸ್ಪೆಷಲ್ ಅದು ಎಂಕಲ ಒಂಚಿ ಪೋಂದುಲ್ಲ ಅಂದ ಪಂಡ ಏರ್ಪೋರ್ಟ್ ಗಂಚಿ ಪೋಂದುಲ್ಲ ಲ್ಯಾಂಡ್ ಪಂಡ ಫ್ಲೈಟ್ ತೀಯರ ಪಂಡ ಬಂಗುಗು ಫ್ಲೈಟ್ ತೂತು ಜಲಾಲು ಐಕ್ಕೋಸ್ಕರ ಫ್ಲೈಟ್ ಟೇಕ್ ಆಫ್ ಆಪ್ನವು ಬೊಕ್ಕ ಲ್ಯಾಂಡ್ ಆಪ್ನವು ರಡ್ಲ ತೋಜುನವು. ಸೊ ಅಡೆಗೆ ತೆಂಕಲ ಪೋಂದುಲ್ಲ ಪೋಪುನ ಮಧ್ಯಡ್ತುಲೆ ಈ ಒಂಜಿ ತೋಟ ಉದಲೆ ಸಿಕ್ಕಾಪಟ್ಟೆ ಸ್ಪ್ರಿಂಕ್ಲರ್ ಪಾಡ್ದು ತಂಪ ಮಂತೊಂದುಂಡು. ಅತ ಬಂಗು ಅಂದತ್ತ ಸಬ್ಸ್ಕ್ರೈಬ್ ನೀನು ಅವನಿಗೆ ಸಬ್ಸ್ಕ್ರೈಬ್ ನೀನು ಅನು. ಹಾಂ ಓಕೆ ತುಲೆ ಅಲ್ಪ ಪಣ್ಣೊಂದುಲ್ಲ ಸಬ್ಸ್ಕ್ರೈಬ್ ಮನ್ಪೊಡು ಚಾನಲ್. ಸೊ ಎಂಕ್ಲತೆ ಎದುರಿಗೆ ಪೋಂದಿಲ್ಲ ತುಲೆ ತುಲೆ ಪೋಂದಿಲ್ಲ ಇತ್ತದಲ್ಲ ಎಂಕ್ಲ ಆಲ್ರೆಡಿ ಈ ಏರ್ಪೋರ್ಟ್ ವರೆ ಎತ್ತದ ಪಂಡ ಮೂಜಿ ಜನಲ. ಸೊ ಫ್ಲೈಟ್ ಬೋಲಲ್ಲ ಟೇಕ್ ಆಫ್ ಆಪುನ ಅಂತ ಒಂದುಲ್ಲ ಎಂಕ್ಲ ತುಲೆ ನಿಕ್ಲೆಗ್ ತೀರೋದಿಕ್ಕು ಲಾಸ್ಟಿಗೆ ಗೊತ್ತ ಪಂಡ ಒಂದು ಕಾರ್ಗೋ ಸೆಕ್ಷನ್ ಪೋಲ್ಲ ಎಂಕ್ಲ. ಸೊ ಮುಲ್ಪದೆಂಚನ ದಾಲ ಡಿಸ್ಟರ್ಬ್ ದಾಲಜ್ಜಿ ಆರಾಮಡು ಪೋಪುಣ ತೋಜುಂಡು. ಪಂಡ ಉಲಾಯಿಗೆ ಪೋಯಾರ ಪೂರ ಆತು ಮಲ್ಲೆಡೆ ಪೋಯಾರ ಪೂರ ಬುಡ್ಪುಜಿರು ಪಂಡ ಸೆಕ್ಯೂರಿಟಿ ಚೆಕ್ಕಿಂಗ್ ಪೂರ ಉಪ್ಪುಂಡು. ಸೊ ಎಂಕ್ಲ ಜಸ್ಟ್ ತೀರ ಬತ್ತನೆ ಯಾನ್ ಬಂಗು ಬಂಗು ಪೋತಲೆ ಬಟ್ ತೂತು ಜಲಾಲು ಅದು ಎಲ್ಲಿ ಎತ್ತಲ್ಲ ಅದ ಬಂಗು ಎಲ್ಲಿ ಎಪ್ಪನಾಗ ಪೋತನೆ ಅಲ್ಲ. ಸಬ್ಸ್ಕ್ರೈಬ್ ನೀನಾ ಪನಾಂಗಡ ಸಬ್ಸ್ಕ್ರೈಬ್ ಮನ್ ಪ್ಲಾನ್ ಎಂಕ್ಲ ಬತ್ತನೆ ವೈಕ್ಕೊಂಡ ಫ್ಲೈಟ್ ತೀರ ಬತ್ತನೆ ಪನ ಪನ ಪತ್ತನ ಪತ್ತನ ಅಲ್ಲ ತುಲೆ ಬಸ್ ಪೂರ ಬರೋದುಂಡು. ಅದ ಬಂಗು ಕಾತೊಂದುಪ್ಪುಗ ಏಪ ಬರ್ಪುಡು ದಾನ ಸಂಗತಿಕ ತೂಯರ ತಿಕೊಂಡು ತುಕ ನಮ್ಮ ಬಣ್ಣಾಗ ಪೋತನ ಅಂದ ಲೇಟ್ ಅಣ್ಣ ಅಂದೆ ಬಂಗು. ಅಬಾ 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 ಫೈನಲ್ ಆತ ಎಂಕ್ಲೆ ತೀರ ತಿಂಗಳು ತುಲೆ ಫ್ಲೈ ಇಂಡಿಗೋ ಫ್ಲೈಟ್ ತುಲೆ ಅಬ್ಬೋ ಒಂಜಿ ಒಂಜಿ ತುಲೆ ಒಂತೆ ಪೊರ್ತನಗನೆ ಫ್ಲೈಟ್ ಅಲ್ಪದು ಟೇಕ್ ಆಫ್ ಆಂಡವು. ಸೊ ಅವೊಂಜಿ ತೀರ್ದಿಕ್ಕಂಡು ಇಂಡಿಗೋ ಫ್ಲೈಟ್ ತುಲೆ ಮುಲ್ಪದ ನಿಂಚಾಂಡ ಜೋಕ್ಲಿಪುರ ಒಂಜಿ ತೀರ ಮಸ್ತ್ ಖುಷಿ ಆಪುಂಡು. ಪಂಡ ಅಲ್ಪ ಆತು ತೋಜಿದೆ ಪಂಡ ಏರ್ಪೋರ್ಟ್ದ ಎದುರು ಬಾಗಡು ಪಂಡ ಅವು ತೀರ ತಿಕ್ಕುಜಿ ಪಂಡ ಅಲ್ಪ ಉಂತುದುಪ್ಪುಂಡು ಮಾತ್ರ. ಬಟ್ ಅವು ಟೇಕ್ ಆಫ್ ಆಯರ ಒಂಚೂರು ಸುಮಾರು ಕಿಲೋಮೀಟ್ರ್ ದೂರ ಬೋಡತ್ತ ಐಕ್ಕೋಸ್ಕರ ಎಂಚ ಪಂಡ ಎಂಕಲ ಅಲ್ಪದ ಒಲ್ಪದ ಪಂಡ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ದ ಅಲ್ಪದ ಚೂರು ದುಂಬು ಇಂಚಿ ಬತ್ತನದಲ್ಲ ಒಂಜಿ 2-3 ಕಿಲೋಮೀಟ್ರ್ ಬತ್ತನ ಕಾರ್ಗೋ ಸೆಕ್ಷನ್ ಬತ್ತ ಕಾರ್ಗೋದ ಸೆಕ್ಷನ್ ಉಲ್ಲ. ಸೊ ಮುಲ್ಪ ಇಂಕ್ಲೆಗ್ ಆರಾಮಡು ತೀರಾಪುಂಡು. ಅದ ಬಂಗು ತಗ ಒಂಜಿ ತಿಕ್ಕಂಡು ನಮಕ್ ಏತ್ ಫ್ಲೈಟ್ ಪೋಪುಣ ತಕ್ಕ ಅದ ಅಂದತ್ತ ಒಂಜಿ ರಡ್ಡ್ ರಡ್ಡ್ ಪೋಯ್ಕ ನಮ್ಮ ಪೋಯ್ ಅವ ತುಲೆ ಇನಿ ಸಂಡೆ ಚೂರು ಫ್ರೀ ಉಂಡು ಪಂಡ ಟ್ರಾಫಿಕ್ ಆತಿಜ್ಜಿ. ತುಲ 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 ದೂರ ಬಂದು ತುಳತೆ ಫೈನಲ್ ಅದು ರಡ್ಡ್ ಫ್ಲೈಟ್ ಪೋಣ ಎಂಕ್ಲೆಗ್ ಪಂಡ ಟೇಕ್ ಆಫ್ ಆಂಡ್ ಪಂಡ ಲ್ಯಾಂಡಿಂಗ್ ಆಪಣ ಮಾತ್ರ ಎಂಕ್ಲೆಗ್ ತೋಜಿಜಿ. ಸೊ ದಾಯ ಪಂಡ ಇನ್ನು ಉಲಾಯಿಗ್ ಪೋಯರ್ ಆಪುಜಿ. ಅದ ಬಂಗು ಅಂದತ್ತ ಬಂಗು ತುಯ ಸೈಟೆ ಪೋಂಡ ದಾಯ್ತೆ ಪೋಯಿನೆ ಸೈಟೆ ಪೋಂಡ. ಓ ಮೈ ಗಾಡ್ ದಾತ ಪೋಯಿನೆ ಸೈಟೆ ಪೋಂಡ ಫ್ಲೈಟ್ ಸೈಟೆ ಪೋಂಡ ಅವು ಭಯಂಕರ ಸ್ಪೀಡ್ ಪೋಂಡ ಅದ ಬಂಗು. ಸೊ ತುಯ್ಯನೇ ಬಂಗು ಹಳೆ ಮಸ್ತ್ ಖುಷಿ ಆದನೆ ಪಂಡ ಫ್ಲೈಟ್ ತುದು. ಸೊ ಪಂಡ ಟಿ ವಿಡಿ ಬರೋ ತೂಂತಾರಲ್ಲ ಫ್ಲೈಟ್ ಪೂರ ಪೋಪುನ ಪೂರ ಬೊಕ್ಕ ಅಲ್ ಎಲ್ಲಿ ಪ್ರಕಾರ ಪೋತಾರಲ್ಲ. ಸೊ ಇತ್ತಾಲ್ ಸುಮಾರು ದಿನ ಪೋಂದು ಎಂಕಲ ಫ್ಲೈಟ್ ಸೊ ಅಂಚಾದ ಈಡೆಗೊಂಜಿ ಬತ್ತಂಡ ಜೋಕ್ಲೆಗ್ ಒಂಜಿ ಎಂಜಾಯ್ಮೆಂಟ್ ಉಪ್ಪುಂಡು ಪಂಡ ಆ ಒಂಜಿ ಫ್ಲೈಟ್ ಪೋಪುನ ಪೂರ ತೂಯರ. ಸೊ ಎಂಕಲ್ನ ಇಂತ ಒಂಜಿ ಬ್ಲಾಗ್ ಈ ರೀತಿ ಇರುತ್ತಂಡ ಪಂಡ ಇಂಚ ಅಂದ್ ಪಂಡ ಇಲ್ಲ ಕುಲ್ಲು ಕುಲ್ಲು ಕುಲ್ಲುದು ಮಸ್ತ್ ಪಂಡ ಟೆನ್ಷನ್ ಆವೋ ಅಂತಂದು. ಸೊ ಅಂಚ ಒಂಜಿ ಒಂಜಿ ಫುಲ್ ಒಂಜಿ ಜರ್ನಿ ಪಂಡ ಏರ್ಪೋರ್ಟ್ಗೆ. ಸೊ ಇತ್ತೆ ಎಂಕಲವರ ನಾನೊಂಜಿ ಬರ್ಪಣದಪ್ಪ ಇಜ್ಜಿಂದ ಸೀದಾ ಪೋಪ ಎಂಕಲ ಓಕೆನಾ. ಸೊ ಎಂಕಲೊಂಜಿ ವೀಡಿಯೋಗು ಲೈಕ್ ಕೊರ್ಲೆ ಅಂಚನೆ ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕಲ ಬತ್ತೊಂದು ಬಂಗೋ ಸಬ್ಸ್ಕ್ರೈಬ್ ಅನ್ಪಿರಾನೆ ಆತಾತ ಓಕೆ. ಅಬಾ ಬಾ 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 ಅಬಾ ಅಬಾ ಲೈಟ್ ಓದ್ತಾನೆ ಬಲ್ಪ ವಾ ಅಬಾ ಅಬಾ ಬಾ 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 ಅಬಾ ಅಬಾ ರೆಡ್ ಕಲರ್. ಹಾಂ ನಾನು ಸಬ್ಸ್ಕ್ರೈಬ್ ಅನ್ಪಿರಾನೆ ಸಬ್ಸ್ಕ್ರೈಬ್ ಪನ್ನ ಸಬ್ಸ್ಕ್ರೈಬ್ ಅನ್ಪ್ಲಾನ್. Bye bye Nutana. Nutana. Nutana C airplane. Aeroplane. ತೋಲ ಫ್ರೆಂಡ್ಸ್ ಎಂಕ್ಲ ಬತ್ತನ ಐಕೊಂಡಾತ ಸಿಕ್ಕಾಪಟ್ಟೆ ಎಂಕ್ಲೆ ತೀರ ಐಕಂಡೆ ಪಂಡ ಎಂಕ್ಲದೆಲ್ಲ ಬೋರ್ ಆತಜಿ ಎರಡು ಮೂಜಿ ಫ್ಲೈಟ್ ಟೇಕ್ ಆಫ್ ಆಂಡ್. ಸೊ ಇಂಥ ಬ್ಲಾಗ್ ಈ ರೀತಿ ಇರುತ್ತೆ. ಸೊ ಎಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಅಂಚನೆ ಎಂಕ್ಲ ವಿಡಿಯೋಗೆ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಬತ್ತದ. ಬಾಯ್ ಬಾಯ್ ಬಂಗೋ ಸಬ್ಸ್ಕ್ರೈಬ್ ಏನ್ಬಿರಾನೆ ಸಬ್ಸ್ಕ್ರೈಬ್ ಎಡ್ಡೆ ಗಟ್ಟಿಗಾನೆ. ಹಾಂ ಓಕೆ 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 ಸಬ್ಸ್ಕ್ರೈಬ್ ನೀನು ಬಾಯ್ ಬಾಯ್. ಹಾಂ ಬಾ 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 ಫ್ಲೈಟ್ ಬರ್ತದೆ. ದಾಯ ಏನು ಬುಜ್ಜಲ್ ಗುರು ಇಪ್ಪುನೈತಿ ರಡ್ಡು ಬುಜ್ಜನ.